ನಮಸ್ಕಾರ ಮಾತಿಲ್ಲ ಯಾನಿಕಲ್ನ ತುಳುನಾಡುಬಾವು ಎಂಕಲ ಸುದೀರ್ನಿ ಮದುವೆ ಅಂಚನೆ ಮರಣಿ ತೂದು ಪರ್ನಿಕಲು ನಿಶ್ಚಯ ತುಯ್ಯಾರು ಅಂಚನೆ ಮಾದ್ರಿಂಗಿಲ ತುಯ್ಯಾರು ಅಂಚನೆ ಮದ್ಮೆ ಇನ್ನು ಪಿದಳೊಂದು ಎಂಕಲು ವಾಲ್ಗೆ ಇಲ್ಲಾಡ್ದು ಅಂಚನೆ ಕುಮ್ದಕ್ಕಲ ಬೈದೇರು ಚಿಕ್ಕಾದು ಎಂಚ ಕುಮ್ದಕ್ಕ ಎಂಚ ಮದ್ಮೆ ಪಿದಳೊಂದಿಲ್ಲ ತೂಕ ಗುರ್ಕರ್ನ ಕುಲ್ಪುರ ಬೈದೇರು ತೂಕ ತಿಕ್ಕಗ ಎಂಚ ಮಿನ್ನೇರು ದೂರ ಕೋಡ್ತಟ್ಟವಿದ್ದೆ ಮೇ ಕೋಡ್ತಟ್ಟವಿದ್ದೆ ಹಾಂ ಆರು ಬಾಲ್ ಕಟ್ರೆ ಸಂದೇಶನ ಎಂಚ ಸುಧೀರ್ ಎಂಚ ಸುಧೀರ್ ಒಂದು ಎಂಚ ಒಂದು ನಿತ್ತೆ ಕೊಡು ಯಾಕಂದ ಆಪನ್ಗೆ ಮೇರೆಗೆ ಹಾಕಂದ ಹಾಂ ಮತ್ತೆ ಪೂರ ರೆಡಿ ಆತನ ಪಿದಾಡೋದಿಲ್ಲ ಪೂರ ಗ್ಯಾಂಗ್ ಪಿದಾಡ ಮೇರೋಜ್ ಬರ್ತೀರ ಹಾಂ ಪೋಯ್ ಪಿದಾಡ್ಗ
ಕಲ್ಯಾಣ ಸಮಸ್ಯೆ ಇಲ್ಲಿ ಎಂಕನ ಕೈತೆ ಇಂಕನ ಕೈತೆ ಬರ್ತದೆ ಇಲ್ಲಿ ಆಯ್ತಾ ಬಾಲ ಆರ ವಾರ ಕಿತ್ತರೆ ಹೊರೂರು ಸಹ ಅಂತ ಬರ್ತದೆ ಮಾತಿರ್ಲಿ ಬಾಕಿ ಟೈಮ್ ಬಾರಿ ಮಾತಿರ್ಬೋದು ಆಶೀರ್ವಾದ ಅನ್ಕೊಳ್ಳಿ ಮಂಡೆ ಕೈತಿಲೆ ತಿಲೆ ಪೋಸ್ಟ್ ಆಫೀಸ್ ಬಳಿದಿನ ಇನ್ನೂ ಕೋರ್ಲಿ 2 ಜನ ಐಸ್ ಕ್ರೀಮ್ ಬರೋಲ್ಲ ಉಂಟಾ ಪೂರಾ ಉಂಡು ಇತ್ತೆ ಆರುಲೈ ಬತ್ತಿನ ನಿಕಲ್ ಒಂಜಿ ಬೇರೆ ಮಾಡ್ತಿಲ್ಲ ನಿಕುಲೆ ಫುಲ್ ಫುಲ್ ಕುಲ್ಲೆ ಅಂಕಲ್ ಕೇವನ ಪಾಪ ಯಾನ ಅರೆ ಬಡ್ಪೆ ದಿನಸನ ಬೈ ಅವನ್ ಸಾರಿ ಕೊರ್ಲಿ ಏ ಬಲೆ ಬಲೆ ಆರೆ ಸಾಕ ಬಲೆ ಬಲೆ ಅಲ್ಲ ಸಾಕ ಬದಲಕ್ಕಿರಲ್ಲ ನಿಕಲೆ ಬಲ್ತೀನಿ ಸಾಕಂಡೆ ಒಂಜಿ ಎನ್ನ 500 ರೂಪಾಯಿ ಗೆತ್ತಿಲ್ಲ ಯವ್ವ ಅವ ಚಲೋ ಆಡತ್ತ ನಿಗಲ 1.5 ಸಾವಿರ ಆಡತ್ತ ಆಡದ ಡನ್ ಆಡತ್ತ ಗೂಗಲ್ ಪೇ ಹಾ ಬತಾ ಡನ್ ಗೂಗಲ್ ಪೇ ಹಾಕಲೇಬಾರ್ದು ಎಂಕೆಲ್ಲ ಕೊಡ್ಜೇಡು ಮಾತ್ರ 20 ಉಂಡು 75 ಎಂಕ ಇರಗಿ ಎನ್ನ ಪುದರ್ ಬನ್ನ ಚೀರು ಬಂದ್ಗೆ ತೊನ್ನಿ ಐನೂರು ಅವಳು 75 ಕುಮ್ದಕ್ಕ 50 ರೂಪಾಯಿ ಡಬ್ಬೆ ಬಾಟ್ರೆ ಕಾಸು ಚಲೋ ಆಡತ್ತ ಕ್ಯಾಶ್ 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 ಕರ್ಲೆ ಕ್ಯಾಶ್ ದುಡ್ಡು ಕೊಡ್ಲೆ ಬಾರ ಸಾಲ ಮನೆಗೆ ಕೊಡ್ತೀರಾ ಆಯ್ ಕೋರ್ ಮಾರಿ ಈ ಕೋರ್ ಆಯ್ ಕೊಡು ಮರಗಲಿ ಆಯ್ತು 500 ಕಟ್ ಮಲ್ತಕೋರಿ ಎನ್ನ ಗೆತ್ತಿಲ್ಲ ಬಕ ಹಾಕೊಂಡು ಕೊರ್ಪು ಆಡತ್ತ ತೆತ್ತೋಲ್ಲ 500 ರೂಪಾಯಿ ಇದೆ ಮುಟ್ಟ ತೂತಿ ಬೀಜ ಕಾರ್ಬತ್ ಪತ್ತು ಮಾರ ಇದೆ ಬೊಕ್ಕ ಅವಲ್ಲ ತಿಕ್ಕುಜಿ ಗೆತೋನು 10 ದಾಲ ಅವನ್ ಓ ದೊಡ್ಡ ಇಂಚು ಒಟ್ಟು ಕೊನ ಕೊರೋದಿಲ್ಲ ಬಂದಿ ಏರ್ಕೊಂಡು ಪಿಡಿ ಮುಜ್ಜನ ಬಸ್ ಒಂದು ಫ್ರೆಶ್ ಆಲೆ ಮೀನು ಬ್ಯಾಗ್ ಗೆತೋನ್ ಮಾರ ಇದೆ ಇಜಿ ನ್ಯಾನೆ ಗೆತೋನ್ ಎತ್ತೆ ഞാൻ തരപ്പ ഇന്നത് തിക്കും നാ പോ
ಸಿಸ್ಟಮ್ బెల్తగారు దీదాతనే ఎక్కడ ಬೇಗ ಬೋದು ಕೀಲ್ಬಾರ್ದು ಜೆಪ್ಪುಲೆ ಕೂಡ ಚಾವಟ್ ನಿಂತ ಕೂಡ ಡಿಮ್ಯಾಂಡ್ ಅವು ಒಂದ್ಸಾರ ಫೈನಲಿ ನಮ್ಮ ಸುಧೀರ್ ಬೈನ ಮದ್ಮ್ಯಾಡ್ ತುಯ್ಯಾರು ಸುಧೀರ್ ಕಾಲು ಇಲ್ಲದಲ್ಲ ಪೊಗ್ಗರೆ ಆಯ್ನ ಇಲ್ಲದಲ್ಲ ಪೊಗ್ಗರೆ ನೀವು ಒಂಜಾರು ಸಾವಿರ ಮೆಗ್ದಿನಗಳು ಒಂದೇ ಸಾರಿ ಗೆತ್ತಲ್ಲ ಮೆಗ್ದಿನಗಳು 5 ಸಾವಿರಗೆ ಜಾಸ್ತಿ ಪಾತೆರಡು ಮೆಮೊರಿ ಫುಲ್ ಆಪ್ ಎರಡು ಟಿನ್ ಎರಡು ಟಿನ್ ಫೈನಲಿ ಒಂದು ವಿಡಿಯೋ ಎಂಡ್ ಮಾಡ್ತಂದು ಲೈಕ್ ಬಾರಿ ಖುಷಿ ಒಳ್ಳೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಂಜಾಯ್ ಜೈ ಸುಧೀರ್ ಅಣ್ಣ ಅಣ್ಣನಿಗೆ ಜೈ